ಹಾಯ್ ಗಾಯ್ಸ್, ಮತ್ತೆ ನಮಸ್ಕಾರ. ವೆಲ್ಕಮ್ ಬ್ಯಾಕ್ ಟು ವೀಲಾಗಸ್ ಯೂಟ್ಯೂಬ್ ಚಾನಲ್. ಸೊ ಮರಣ ಎನ್ನಿಕ್ಲು ಪಾವು ಪಾಯ್ಜಿದ ರೆಸಿಪಿ ಎಂಚಂದು ತುಯ್ಯಾರ ನಿಕ್ಲು ಮಸ್ತ್ ಇಷ್ಟ ಆದಿಪ್ಪುಂದು ಎಣ್ಣು ಎನ್ನಿಕ್ಲೆಗ್ ಅಂಚೆನೆ ಇನಿ ಎಂಕ್ಲು ಒಂಜಿ ವಡಪಾವ್ ಮಲ್ತೊಂದುಲ್ಲ ರೆಸಿಪಿ. ಅಂಚ ಪೂರ ರೆಡಿ ಆತೇರು ಇಕ್ಕಲ ಲೊಕೇಶನ್ಲೆ ಅಂಚಿದು ಕೋಟ್ಯಾನ್ಲೆ ಅಂಚ ಇಕ್ಲ ರೆಡಿ ಆತುಂಡು ಇಕ್ಲೆ ತೈಪಾವ್ ಇತ್ತೆ ఒక ಏರ್ಪುರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿದಾರ. ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಕಾಮೆಂಟ್ ಮಲ್ಪ್ಲೆ, ಗಂಟೆ ಹೊರ್ತಿಲೆ ఒక ಆಲ್ ಒಂದು ಕೊರ್ಲೆ ಅಂಚ ಕೊರ್ನ ನೆಕ್ಸ್ಟ್ ಎಂಕ್ಲ ವಿಡಿಯೋ ಬಂದ ಫಸ್ಟ್ ಶೋ ಹಾಪುಡು ಅಂಚ ಪರಂದು ಏತ ವಡಪಾವ್ ರೆಸಿಪಿ ಸ್ಟಾರ್ಟ್ ಮಲ್ತೊಂದುಲ್ಲ ಬಲೆ ಪೋಯ್ ದಿಕ್ಲೆಗ್ಲ ತೊಯ್ಪಾವ ಎಂಚ ಮಲ್ಪುನಂದು. ಫಸ್ಟ್ ಗೀತ ಬಟಾಟೆ ಬೇಯರ ದೀತ ಬೇಯೋಡು ಐದೊಕ್ಕ ರೆಸಿಪಿ ಕೂಡ ಸ್ಟಾರ್ಟ್ ಆಗೋಡು. ಸೊ ಫಸ್ಟ್ ಬೇಯಡು ಅಂತ ಕೊರ್ತು ಬೋಡು ದೀನ ಆತ್ರಿ. ಓಕೆ ಇತ್ತೆ ಇಂಕುಲು ವಡಪಾವು ಇಟ್ಟು ರೆಡಿ ಮಾಡ್ತೊಂದಿಲ್ಲ. ಒಕ್ಕ ಒಂತೆ ಮುಂಚಿದ ಬಿಡಿ ಮಾಡು ಖಾರ ಒಕ್ಕ ಆಯ್ತಾ. ನೆಕ್ಸ್ಟ್ಗೆ ಚೂರು ಮಂಜಲ್ ಮಾಡು, ಒಕ್ಕ ಉಪ್ಪು ಮಾಡು ಏತು ವಡ ಆತು. ಓಕೆ ಉಪ್ಪು ಮಾಡು ಚೂರು ಮಿಕ್ಸ್ ಮಾಡ್ತದೆ. ಚೂರು ನೀರು ಮಾಡು, ಜಾಸ್ತಿ ಆಯ್ತು ಒಂತೆ ಮಾಡು ನೀರು. ಫುಲ್ ಇಡಿಬೋಕೇನ ಕೂಡ ಕ್ಲಾಸ್. ಫೈನಲಿ ರೆಡಿ ಆಂಡು ಇಟ್ಟು ನಾನು ಒಂತೆ ಬರ್ತದೆ ಕಾಂಚಲಿ ಬಟಾಟೆ ಬೇಯ್ದು ಫುಲ್ ಸ್ಮ್ಯಾಶ್ ಮಾಡ್ಕೊಡ ಇರುತ್ತೆ. ಆಲ್ರೆಡಿ ಬಟಾಟೆ ಫುಲ್ ಸ್ಮ್ಯಾಶ್ ಆಂಡು ರೆಡಿ ಆದ ಇತ್ತೆ ಒಗ್ಗರಣೆ ಈಗ ಅಷ್ಟು ಇತ್ತೆ ಎಣ್ಣೆ ಮಾಡಿ ಬಟಾಟೆ ಅಪ್ಪಲ ಆಡೋದಪ್ಪ, ಬಟಾಟೆ ಅಪ್ಪಲ ಆಡೋದಪ್ಪ. ಓಕೆ ಮರಿ ಆಂಡು ಮಿಕ್ಸ್ ಮಾಡ್ತಾಯಿಲ್ಲ ಬಟಾಟೆ. ಮಿಕ್ಸ್ ಮಾಡ್ಬೇಡ, ಬಾರಿ ಖುಷಿ ಅಣ್ಣ. ಕಂಪೆಂಟ್ ದಿಕ್ಕು ಜನ ಮಕ್ಕಳು ಫುಲ್ ಮಿಕ್ಸ್ ಮಾಡ್ತಾನೆ ಇತ್ತೆ ರಾಜೆ ಉಂಡೆ ಆಗ್ತದಿಲ್ಲ ಇತ್ತೆ ತುಲೆ ಆರು ಉಂಡೆ ಮಿಕ್ಸ್ ಓ ತುಂಬ ಡಾ ಮಾಡಿ ಬಾಂಬೆ ಸ್ಪೆಷಲ್ ಬಾಂಬೆ ಡಾ ಮಾಡಿ ಸರ್ ಬಾಂಬೆ ರಾಜಸ್ಥಾನ ಕೊಚ್ಚನ್ ಡಾಬಾ. ಫ್ರೈ ಮಾಡ್ತಾರೆ ಎಣ್ಣೆ ಬೆಚ್ಚ ಒಂದುಂಟು. ಓಕೆ ಇರಿತಾ ಪಾವ್ ಭಾಜಿ ರೆಸಿಪಿ ಫುಲ್ ರೆಡಿ ಆಗುಂಟು. ಉಂಡೆ ಹಾಕ್ತಂದಿರಲಿ ಅಂತೇಳಿ ಬರೋರ್ಲೇರು ಅಲ್ಲಿ ಬಲ್ಕೊಂಡ್ರೆ ಅವ್ರು ಇರ್ಲೇರು. ಅವು ಬಟಾಟೆ ಎಣ್ಣೆ ಬರ್ತೀನಿ. ಅದು ಎಣ್ಣೆ ಬಾಗಿಲ ಅದು ಗುಳುದ ಅವು ಎಣ್ಣೆ ಮುಗಿಬಿಡೋದು.
ಅದು ತೊಂದರೆಗೆ ಬಟಾಟೆ ಬೇಯ್ತಲ್ಲ ಕಡಲೆ ಬೇಯ್ದಿನ ಅದಾಗ ಕಡಲೆ ಮಕ್ಕಳು ಇಟ್ಕೊಂಡೆ ಫುಲ್ಲೆಣ್ಣೆಲ್ಲೂ ಆಡಿ ಅದು ಮುಂದೆ ಪೈನಿಂದ ಕೊಟ್ಟಿ ಓಕೆ ಓದ ಯಾವನಿಟ್ಟು ಹೋಗಿಲ್ಲ ಹೋಗ್ತೇನೆ ಅಂತಂದ್ರೆ ಫೋನ್ ಬಟಾಟೆ ನೋಡೋದು ತಾಯಿನ ಡಾಬಾ ಮಾಡೋದು ಪೂರ ಪಾರ್ಟಿ ಹೋಗ್ತಾರೆ ಕೆಲವು ಪುದೀನ ಚಟ್ನಿ ಸ್ವಲ್ಪ ರೆಡಿ ಮಾಡ್ತದಲ್ಲ ಕಾಯಿ ಮುಂಚಿ ಪುದೀನ ಪೂರ ನೀರು ಪೂರ ಪಾರಿತ್ತೆ ಪುದೀನ ಚಟ್ನಿ ಮಾಡ್ಪಾರ ಟೇಸ್ಟ್ಫುಲ್ ಆಗುತ್ತೆ ನೀರು ಮಾಡಿ ಎಲ್ಲ ಆಗಿದೆ ರೆಡಿ ಆಗಿದೆ ಫೈನಲಿ ಚಟ್ನಿ ರೆಡಿ ಆದ ಪುದೀನ ಚಟ್ನಿ ರೆಡಿ ರೆಸಿಪಿ ರೆಡಿ ಫೈನಲಿ ಫೈನಲಿ ವಡಾಪಾವ್ ರೆಸಿಪಿ ಮಲ್ತ ಟೇಸ್ಟ್ಲ ತುಯ ಸೂಪರ್ ಆದಿತ್ತು ಇಕ್ಲ ಟ್ರೈ ಮಲ್ಪುಲೆ ಸೊ ಈ ಬ್ಲಾಗ್ ನೀಟಾಗಿ ಏನು ಮಾಡ್ತದೆ ಏರ್ಪುರಿಂದ ಜನ ಸಬ್ಸ್ಕ್ರೈಬ್ ಮಾಡಿದಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ನೆಕ್ಸ್ಟ್ ಬ್ಲಾಗ್ ಸಿಗ್ತಾ ಬಾಯ್ ಬಾಯ್ ಸೋಲ್ ಮೇಲೆ